ಪಕ್ಕ ಕಾಯಿಂದು ಇಂಚ ಫುಲ್ ಎಣ್ಣೆ ಪೂರ ಇಂಚ ಸ್ಪ್ರೆಡ್ ಆಗ್ತದೆ. ಮದಿಮಲ ಮೀನ್ದ ಫ್ರೈ ಮಲ್ಪಗ ಅಂದುಲ್ಲ ಮದಿಮಲ ಮೀನ್ದುಲ್ಲ ಎಲ್ಲಿಯ ಮದಿಮಲ ಮೀನು ಒಂಜಿ ಅರ್ಧ ಕೆಜಿದ ತುಂಡು ಬಾರಿ ಶೋಕು ಉಂಡು ಮದಿಮಲ ಮೀನು. ಇತಾವೇನು ನಮ್ಮ ಫ್ರೈ ಮಲ್ಪಗ ಇತ ಮದಿಮಲ ಮೀನು ಕ್ಲೀನ್ ಮಂತ್ ಕನಕ ಕ್ಲೀನ್ ಪೂರ ಮಂತ್ ಕನತ ಅಂದ್ರೆ ಇತ ನಮ್ಮ ಏಕ ನಾನಂತ ಮಸಾಲೆ ರೆಡಿ ಮಲ್ಪಗ ಇತ ನಮ್ಮ ಫಸ್ಟ್ಗೆ ರಡ್ಡು ಸ್ಪೂನ್ ದಾತ ಅರ್ಥ ಪುಡಿ ಪಾಡ್ಕ ರಡ್ಡು ಸ್ಪೂನ್ ದಾತ ಅರ್ಥ ಪುಡಿ ಒಂಜರ ಸ್ಪೂನ್ ದಾತ ಒಂಜಿ ಕಾಲು ಸ್ಪೂನ್ ದಾತ ಮೈದಾ ಪಾಡ್ಗ ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ ಮಂಜೂಲ್ ಪಾಡ್ಗ ಬೊಕ್ಕ ನಮ್ಮನೈತೆ ಒಂತೆ ಮೀನು ಉಪ್ಪು ನಿರ್ದು ಅದು ನಮ್ಮ ಒಂದು ಅರ್ಧ ಸ್ಪೂನ್ ಪಾಡ್ಗ ಒಂದು ಉಪ್ಪುದ ಪುಡಿ ಐದಕ್ಕ ಒಂಜಿ ಮುಕ್ಕಾಲು ಸ್ಪೂನ್ ದಾತ ಒಂದು ಅಚ್ಚುಕಾರದ ಪುಡಿ ಪಾಡ್ಗ ಮುಕ್ಕಾಲು ಸ್ಪೂನ್ ದಾತ ವೆಚ್ಚ ಬುರ್ಚಿ ಅವು ಪಂಡ ಖಾರ ಉಂಡು ಮಸ್ತ್ ಅಂಚನೆ ಒಂಜಿ ಚೂರು ಒಂಜಿ ಚಿಟಿಕೆ ದಾತ ಫುಡ್ ಕಲರ್ ಪಾಡ್ಗ ಆಪ್ಷನಲ್ ಬೋಡಿತ್ತನ ಮಾತ್ರ ಇಜ್ಜಿನ ಬೊಡ್ಚಿ ಇತನ ಪಾರ್ದು ಒಂಜಿ ಅರ್ಧ ಲಿಂಬೆ ಪುಲಿ ಉಂಟುಗ ಇತ ನೆಕ್ ಚೂರು ನೀರು ಪಾರ್ದು ಕಲಪುಗ ದಿಂಜೆ ಬುಡ್ಚಿ ಚೂರು ಯಾವ ನೀರು ನಿಕ್ಲೆಗ್ ಏತ್ ಆದ ಬೋಡ ಆತಾದ ಮಂತ್ಲೆ ಜಾಸ್ತಿ ತೆಲ್ಲುಲ ಬೊಡ್ಚಿ ಜಾಸ್ತಿ ದಪ್ಪಲ ಬೊಡ್ಚಿ ಅದಕ್ಕೋಸ್ಕರ ಬೊಕ ಉಪ್ಪು ಪೂರ ತೂಲೆ ಉಪ್ಪು ಪೂರ ಹೆಚ್ಚಾತನ ಕಮ್ಮಿ ಆತನ ಬಂದು ತೂದು ಪಾಡ್ಲೆ ಈ ಅದಕ್ಕೆ ಬತ್ತನು ಇದನ್ನಿಟ್ಟು ಉಪ್ಪು ಪೂರ ಕಮ್ಮಿ ಇತ್ತಂದು ತೂಲೆ ಇತ್ತೆ ಪಾಡ್ಲೆ ಇದು ನಮ್ಮ ಮೀನು ಪಾಡ್ದು ಎಲ್ಲೆಲ್ಲ ಮದಿಮಲ ಮೀನು ಮನಮಲ್ಲ ಮೀನು ಕಚ್ಕ ಮನ್ಪರೆ ಶೋಕ್ ಹಾಕೋದು ಎಲ್ಲೆಲ್ಲ ಶೋಕ್ ಹಾಕೋದು ಒಂಜಿ ಫ್ರೈ ಮಲ್ಪಗ ಬಂಡದು ಉಲ್ಲ ಎಂತ ಫ್ರೈ ಮಲ್ಪಗ ಮಾಡೋದು ಇನ್ನು ಅಂತೀನಿ. ಮೊರೆ ಕದ್ದಿಕ್ಕ ಕಟ್ಸ್ ಬುರದಾಲ ಪಾಡೋಡಿಜ್ಜಿ ದಾಯ ಪಂಡದು ಎಲ್ಲಿಯ ಮೀನು ಅದಕ್ಕೋಸ್ಕರ ಕಟ್ಸ್ ಬುರದಾಲ ಪಾಡೋಡಿಜ್ಜಿ ಇಂಚನೆ ಯಾವುದು ಇಂಚನೆ ಪಾಡ್ದು ದೀಕ ನಾನು ಬೊಕ್ಕ ಕಾಯಿ ಒಂಜಿ ಅರ್ಧ ಗಂಟೆ ಫ್ರಿಜ್ ಇರ್ದೀಕ ಇಂಚ ಸೋಕುಂದು ಓಡು ಪತ್ತೊಡೆ ಈಗ ಮಸಾಲೆ ಇಂಚ ಅರ್ಧ ಗಂಟೆ ಫ್ರಿಜ್ ಇರ್ದೀಕ ಬೊಕ್ಕ ಕಾಯಿ ಪುಕ ತವ ದೀತೆನ ಇದು ತವ ಫ್ರೈ ಮನ್ಪುಡತ್ತ ಇದು ನಮ್ಮ ಯಾಕೊಂತ ಎಣ್ಣೆ ಪಾಡ್ಗ ಅಂತ ಎಣ್ಣೆ ಅಂತ ಬೆಚ್ಚಾಡು ಮದಿಮಲ ಮೀನೆಲ್ಲ ಫುಲ್ಲು ಸೋಕು ಒಯ್ತದಲ್ಲ ಯಾಕಾತನು ಮತ್ತು ಎಣ್ಣೆ ಚೂರು ಬೆಚ್ಚಾಡು ಎಣ್ಣೆ ಬೆಚ್ಚಾಯಲ್ಲ ಇದಕ್ಕೆ ನಮ್ಮ ಮೀನು ಫ್ರೈ ಮನ್ಪುಗ ಮತ್ತು ಎಣ್ಣೆ ಬೆಚ್ಚಾಂಡು ನಮ್ಮ ಮೀನು ಪಾಡ್ಕ ಮದಿಮಲ ತವ ಫ್ರೈ ಮಲ್ಪುಗ ಇದು ಕೆಲವುದಕ್ಕೆ ಪೂರ ಈ ಮೀನು ತಿನ್ಪುಜೀರು ಪಂಡ ಮದಿಮಲ ಪಂಡದು ದಾದನ ಎನ್ನ ಅಕ್ಕನಕ್ಕಲ ಅನ್ಸಕ್ಕೆ ಪೂರ ತಿನ್ಪುಜೀರು ಎಂಕ್ಲೆ ಎಡ್ಡೆ ಹಾಪುಜಿ ಬಂತೇರು ಪನ್ನಾಗ ಅಂತ ಎಂಕ್ಲೆ ಪೂರ ಭಾರಿ ಇಷ್ಟ ಈ ಮೀನು ಎನ್ನ ಮಗೆಲ್ಲ ತಿನ್ಪುಜೆ ಮುಲ್ಲ ಬಂತು ತೆಂಚು ತಿನ್ಪೇದು ಓಡು
ఇంకా టర్న్ అంత పాడుగా ರಡ್ಡಿಸ್ಕೊಂಡು ಯೂಸ್ ಮಾಡ್ತದ ಒಂದಿಸ್ಕೊಂಡಂದ ಕಷ್ಟ ಆಗ್ತದೆ. ఇట్లా కట్టుబడిన కట్టుల పాడాలి, కట్టు పాడదాం అనుకోలే లేకపోతే కట్టు కొట్టి వెళ్ళి మీన అంటే అది పక్క కాయిండు అది ఇంత ఫుల్ ఎన్నె పూర ఇంత స్ప్రెడ్ అంటుంది. ಒಂದು ನನ್ನ ಟರ್ನ್ ಬಂತ ನೋಡು, ಐದಿನ ಜಾಸ್ತಿ ಎಲ್ಲೂ ಆಗುತ್ತದೆ ಕೆಲವು. ಇದು ಫ್ರೈ ಆಂಡ್ ತೆಪ್ಪುಗನವ ಮುಂಜಾನೆ ಮತ್ತೆ ಬಟರ್ ಪೇಪರ್ ಅಂತ ಇರ್ತದೆ. రెడీ అండ్ మధ్యమల మీద ఫ్రై మంచిగా నిక్కులు ట్రై ಮಾಡ್ಬಿಟ್ಟು ಬಾರಿ ಶೋಕ್ ಹಾಕೊಂಡು ಎಡ್ಡೆ ಹಾಕೊಂಡು ಸೊ ಮಧ್ಯಮಲ ಮೀನಿಂದ ಫ್ರೈ ರೆಡಿ ಆಂಡ್ ಮಧ್ಯಮಲ ಮೀನಿಂದ ಅಂಚನೆ ಟೇಸ್ಟ್ ಸಮಯ ನಮ್ಮ ಟೇಸ್ಟ್ ಇಂಚೊಂದು ఎడారు షోకాతుండ రెగ్యులర్ ట్రై మంత్ పెంచాను మన ಜಾಸ್ತಿ ಕಾಯಿಪಚ್ಚಿ ಮದುವೆ మీద ಜಾಸ್ತಿ ಕಾಯ್ದು ಮೆದು ಹಾಕೋನು ಅಂಚನೆ ನಿಕ್ಕಲ್ಲ ಈ ರೆಸಿಪಿ ಇಷ್ಟ ಅಂದ್ರೆ ಪ್ಲೀಸ್ ಒಂದು ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಏರ್ಪುರ ಈ ಏನ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಆದ ಕೊರ್ಪರ ನೀವು ಸಬ್ಸ್ಕ್ರೈಬ್ ಮಾಡ್ತಿದ್ರೆ ವಿಸಿಟ್ ಮಾಡಿ. ಓಕೆ ಟೇಕ್ ಕೇರ್. ನೆಕ್ಸ್ಟ್ ರೆಸಿಪಿ ಇಡ್ತೀವಿ.